ಮಸ್ತ್ ಶಾಕಿಂಗ್ ನ್ಯೂಸ್ ಎಂಜಿನಂದು ಪಂಡ ಅಮಾಸೆದಾನಿ ಕಂಜಿ ಬಾಂಡ ಇಲ್ಲದ ಯಜಮಾನ್ಯ ಪೇರು ಪರ್ರೆ ಬಲ್ಲಿಗೆ ಅವು ಆ ಪೆತ್ತದೊಂದು ಪೇರೆ ಪರ್ರೆ ಬಲ್ಲಿಗೆ ಅಮಾಸೆದಾನಿ ಕಂಜಿ ಬಾಡ್ನೆ ಎಂಕ್ಲ ನಸಿಬ್ಬು ಕೋಡ ಅಮಾಸೆ ಇನ್ನೇ ಯುಗಾದಿಗೆ ಕಂಜಿ ಬಾಡಿಯೋಲು ಅವು ಒಂಜಿ ಎಡ್ಡೆಂಡು ಎನ್ನ ದುಂಬುಲು ಒಂಜಿ ಪೆತ್ತ ಅಮಾಸೆ ಕಂಜಿ ಬಾಡ್ದಿತ್ತುಂಡು ಅದು ಪೇರಾರು ಪರೊಂದಿಜ್ಜಾಂಡು ಇಲ್ಲಾಡು ಯಜಮಾನ್ಯನಕಲ್ ಇಲ್ಲದ ಪೆತ್ತ ಅಮಾಸೆ ಕಂಜಿ ಬಾಂಡ ಪರ್ರೆನೆ ಬಲ್ಲಿ ಪೇರು ಎನ್ನ ಪೆತ್ತ ಕಂಜಿ ಬಾಡಿಯೋಲು ಫ್ರೆಂಡ್ಸ್ ಗುಡ್ ನ್ಯೂಸ್ ಪೆತ್ತ ಕಂಜಿ ನಾನು ತೂತುಜಿ ಬಂಡಲ್ಲ ನಕ್ಕದಾತುಜಿ ಇನ್ನೇ ಪುಲ್ಯಕ್ಕಳು ಕಂಜಿ ಬಾಡ್ನಿ ನನ್ನ ಕಜೇಲು ಪೂರ ನನ್ನ ಪಾಡೋಡು ನಿದ್ರೆ ಹೆಜ್ಜೆ ಅಲ್ಲಿ ಲಕ್ಕ ತೂಪು ನನ್ನೇ ಬೇಲೆ ಮಾತ್ರ ಅಂಜೊಂತೆ ಬಲತ್ತದು ಹೊನ್ನ ನಾನು ತೂವರೆ ಕೋಂಟುಡುಂಡು ನಕ್ಕೊಂದುಲ್ಲೋಲತ್ತ ಉಮ್ಮಿ ಬಾರ್ದೆ ನಕ್ಕೊಂದುಲ್ಲ ತೌಡು ಬಾರ್ದೆ ತೌಡು ಬಾಂಡ ಸೋಕು ನಕ್ಕುಂಡು ನನ್ನ ಮಗಲೇ ಪೊನ್ನ ಅನ್ನ ಅಂದು ಒಟ್ಟಾರೆ ಕಂಜಿ ಬಾಡಿಯಲ್ಲತ್ತ ಪೊರ್ಲೋಡು ಅವೇ ಬೋಡಿತ್ತು ನಿಂಗೆ ಕಂಜಿ ಬಲತ್ತದುಂಡು ಜಾ ತೌಡು ಪಾಡೋಡು ಸೋಕು ನಕ್ಕೊಂಡು ಪೆತ್ತ ಜಂಡ ನಕ್ಕರ ಇಕ್ಲು ಒಂಥರ ಹಾಕೊಂಡು ನ್ಯೋಲಿ ಇಪ್ಪುಲ್ಲ ಅದಂಚ ಸರಿ ತೌಡು ಬಾಡಿಯ ಲಕ್ಕರ ಟ್ರೈ ಮಲ್ಪುಂಡು ಲಕ್ಕರ ಹಾಪುಜಿ ತೌಡು ಇಜ್ಜಾಂಡೆ ಎನ್ನ ಎಲ್ಲಿ ಅಕ್ಕ ಕನತ್ತು ಕೊರ್ತು ನಿಂಗೆ ತೌಡು ನನ್ನ ಕಜ್ಜೆಲ್ ಬಾಡಿನೇಟ ಕಾಪೋಡು ಉಗುರು ಪೂರ ಕಿನ್ಕದೇ ಇದ್ದೆ ಖಾರದ ಲಕ್ಕರೆ ಟ್ರೈ ಮಲ್ಪು ನಾಲ್ ಇನ್ನು ವಿಗದ್ದಿ ಇನ್ನು ಕಂಜಿ ಬಾಡಿಯೋಲು ಅಂತೂ ಒಂದೈತೆ ರಾತ್ರಿ ನಿದ್ರೆ ಇಜ್ಜಿ ಅಡಿಗಡಿಗೆ ಬತ್ತು ತೂಪುನು ಪೋಡ್ಗೆ ಅವು ಅಂತುಂಡು ಕೋಡೆನೆ ಕಂಜಿ ಬಾಡೋಳು ಗೊತ್ತಿತ್ತು ನಿಂಗೆ ಇನ್ನಿ ಗೊತ್ತಾಪ ನಮ್ಮಕ್ಕವು ಅಂಚ ನಿದ್ರೆ ನೆಜ್ಜಿ ಗಡಿ ಬತ್ತು ತೂ ಅಂತೆ ಮಕ್ಕದು ಚಾಪುರದ ಹಾಲು ಆತಜ್ಜಿ ಅರಿ ಕಡೆ ಇದ್ದಿತ್ತೆ ನನ್ನ ಅತ್ತಿಗೆ ಬರ್ಪೇರಿನಿ ಅಂಚ ಅರಿ ಪೂರ ಕಡೆ ಇದ್ದಿದ್ದು ದೋಸೆ ಮಲ್ಪ ಅನ್ನಗ ಅನ್ನ ಮಕ್ಕಳಿಗೆ ಮಸ್ತ್ ಬೇಲೆ ಉಂಡು ರಂಗೋಲಿ ಬಾರ್ದು ಜಾಲು ನೀರು ಪಾರ್ದು ಅರ್ತದ್ದು ಅವು ಒಂದು ಇಲ್ಲೂವರೆ ಸಾರೆ ಪೂರ ಉಂಡಲ್ಲ ಈಗೆಲ್ಲ ಅಂಚ ಅಲ್ಪಲ ತೂಡು ಮುಲ್ಪಲ ಅಂತ ಓಡುಂದು ಆತನ ಎಂಕಿಲ್ಲಿ ಹೊನ್ನ ನಾನು ತೂತುಜಿ ಫ್ರೆಂಡ್ಸ್ ಎಂಜಿನ ತೂದು ಯಾನಿಕ್ಲೆ ಪನ್ಪೇಲೇನು ಪೂರ ದೆಕ್ಕದು ಪೂರ ಕ್ಲೀನ್ ಹೊರ ಮಲ್ತದ್ದು ಪೆತ್ತಾನು ಕಜೇಲು ಪಾಡ್ನೆಟ ಕಾಪೋಡು ಕಜೇಲು ನಾನು ಏತು ಕೊಡ್ತು ಪಾಡುವಲ್ಲ ಅನ್ನ ಎಂಕ್ಲವಳು ಹೆಚ್ಚ ಅಂಚೇನೆ ದುಮ್ಮುಲ ಪೆತ್ತ ಎತ್ತಂಡು ಹೂವಾಂಡ್ಲು ಎಡ್ಡೆ ದಿನ ಕಂಜಿ ಬಾಡಿದ್ದನು ಅವರ ಮಕರ ಸಂಕ್ರಾಂತಿ ಕಂಜಿ ಬಾಡ್ದು ಯಾನ್ ಜ್ಯೋತಿ ಮಕರ ಅಂತ ಅಂತೆ ನಿನ್ನ ಒಂದು ಪುಟುದನದಿಂತ ಪೆತ್ತ ಕಂಜಿ ಬಾಂಡು ಅಂಚೆನೆ ಎಂಚಿನಾಂಡಲು ಒಂದು ಎಡ್ಡೆ ದಿನಕ್ಕೂ ಪೆತ್ತ ಎತ್ತುಂಡು ಎನ್ನ ಅಪಗೊರ ಪೂರ ಕೊರಿಯೇನು ಸುಮಾರು ಪೆತ್ತ ಎತ್ತುಂಡು ಅಂಚೆಂದುಲ ಒಂಜೆನ್ನ ಅಕ್ಕ ಕೊರ್ನಿ ಇಪ್ಪಾಡ್ಲಿಕ್ಕೆ ಕಾಸು ಕೂಡ ದೆತೊಂದು ಜೇರು ಪಾಪ ಆರು ಕೊರ್ನಗನ ಮಲ್ಲ ಗಡ ಸಾಲು ಆರು ಕೊರ್ದಿತ್ತು 1.5 ವರ್ಷ ಅಂಡ ಆತ್ರೆ ಬೇತೆರನ್ನ ಒಂದು 10-12 ಸಾವಿರ ದೆತೊಂದು ಅಪ್ಪಗಾನೆ ಆರು ಪಾಪ ಒಂಜಿ ಧರ್ಮ ಕೊರ್ರೆ ಬಲ್ಲಿ ನಾನು ಖಾಲಿ 1,000 ರೂಪಾಯಿ ಕೊಡ್ತೆ ಆರು ದುಡ್ಡು ಕೊರ್ಚಿಂದೆ ಪಾಪ ಕೊರ್ದು ಕೂಡ ಕಡಪುರ್ದೇರು ಅರ್ರ ಮರ್ಮಯನ ಪಿಕಪ್ಪುಡು ಕೊರ್ದು ಕೂಡ ಕಡಪುರ್ದೇರು ಪಾಪ ಅಂಚ ಸರಿ ಅನ್ ಪೂರ ಅಲ್ಲ ಕ್ಲೀನ್ ಮಲ್ತದು ಪೂರ ಆಯ್ನೆರ್ದು ಬೊಕ್ಕ ಆಮೇಲೆ ಹೂ ಪೆತ್ತ ಕಂಜಿ ಪೊನ್ನ ಪನ್ಪ ಇತ್ತನಟರ ತೂತು ಜಾನ್ ಕಂಜಿ ಬಾರಿ ಸುಮಾರು ಕೊಡ್ತಾಂಡು ಅಂಚ ನಕ್ಕುಜಿಗೆ ಸರಿ ನಮ್ಮದು ಇರ್ತದೆ ಅಲ್ಲೇನು ಕನ್ನಿ ನಮ್ಮದು ಉಂತಾರ ಬಲ್ಲಿ ಅವ್ವ ಅದೇ ಉಂತೋಡು ಕನ್ನಿ ಬಾಡ್ನೆಪ್ಪ ಗೇಪ ಅಲ್ಲ ಅವ್ವ ಅದೇ ಲಕ್ಕದು ಉಂತುಂಡ ಮಾತ್ರ ಎಡ್ಡೆ ಅಂಚೆ ಏನು ಯಾನ ದೆರಿಪರೆ ಪೋಪುಜಿ ಅಂಚ ಅಂಡಲ ಉಂಡು ಇನ್ನು ಬಯ್ಯೇ ಪಾಡೋಡು ಆದರೆ ಕೋಡೆಲ್ಲ ಹೋದು ಒಂಜಿ ಗಂಟೆ ಪಜ್ಜಿರ್ ಕನ ಇದೆ ಪಜ್ಜಿರ್ ಪಾಡ್ಲಕ್ಕೆ ಎಜ್ಜಿ ಮೆದ್ಮೇಜಿ ಆತ ಅಂಚ ಬಯ್ಯೇ ಪಾಡೋಡು ಇರ್ತುಲೆ ಬೊಕ್ಕ ಪೆತ್ತ ಎಂಜಿನ ಗೊತ್ತುಂಡೆ ಕಂಜಿ ಪೊನ್ನು ಗಂಜಿ
పొన్ను గంజి ಭಾರಿ ಖುಷಿ ಆಡ್ನೆ ಇಂಕ ವಿಗಾದಿಲ್ಲ ಎನ್ನೆ ಪೊನ್ನು ಗಂಜಿ ಮಾಡ್ದೋಳು ಮಸ್ತ್ ಖುಷಿ ಆಡ್ನೆ ಒಂದು ಅಂಜನಾಂಡ ಯಾನ ಪೊರ್ಬುಲೇನು ಬರ್ರೆ ಅನ್ನಿ ಅವು ಇಲ್ಲಾಡ್ಲ ವಿಗಾದಿ ಆತೆ ಒಂಚೂರು ಅಡಿಗೆ ಅಲ್ಪರುಂಡು ಪಾಯಸ ಒಂದು ಪೂರ ಅವಡು ಅತ್ತಿಗೆಲ್ಲ ಬೈದೇರನ್ನ ಮುಲ್ಪ ಅವತ್ತಂದು ಮುಲ್ಪ ಸಂಘ ಬೆಟ್ಟುಡು ತೀರ್ಥ ಎನ್ನ ಮಾಮನ ಹಾಕಲ್ನ ಎನ್ನ ಮುಲ್ತ ಮಾಮನ ಹಾಕಲ್ನ ಅಂಡ ಹಾಕಲ್ನ ಬಾವನ್ನ ಇಲ್ಲಾಡು ಕೋಲ ಸಂಘ ಬೆಟ್ಟು ಗುತ್ತುದಿಲ್ಲ ಅಲ್ಲಿ ಕೋಲ ಅಂಚ ಎನ್ನ ಮಾಮು ಸಂಗೊಟ್ಟು ಗುತ್ತುದಾರು ಅಂಚ ಅಂಡ ಅವಳು ಕೋಲ ಉಂಡು ಅಣ್ಣನ ಹಾಕಲ್ನ ಇಲ್ಲಾಡು ಪಂಡ ಕುಟುಂಬದ ಕೋಲ ಮಾಮನ ಹಾಕಲೆಗಿಲ್ಲ ಅವು ಸಂಬಂಧ ಕುಟುಂಬದ್ದು ಅಂಚ ಕೋಲದಡೆ ಪೂರ ಪಾರೆ ಅತ್ತಿಗೆ ಬೊಕ್ಕ ಎನ್ನ ಅನ್ನನ ಬೊಡೆದಿ ಕುಡೊಂಜಿ ಎನ್ನ ಬಾವ್ಯಾಪೇರೆ ಎಂಕ್ ಅರ್ನ ಬೊಡೆದ್ದಿ ನೀ ತಂದು ಅಕ್ಕಲು ಪೂರ ಬೈದೇರು ಅಂಚ ಪೊರ್ಬುಲೇನು ಬರ್ರೆ ಅನ್ನಿ ಒಂಚೂರು ಮೀಪಾದ ಪೆತ್ತನ್ಲ ಕഞ്ഞിಲ್ಲ ಪೂರ ಮೀಪಾದ ಬುಡ್ಲೆಂದು ಅಂಚ ಖುಷಿ ಆಡ್ ಮಸ್ತ್ ಕഞ്ഞിನ ಮೀಪಾದ ಆಂಡು ತೋಲೆ ಅಪ್ಪ ಮಗಲೇನು ಮೀಪಾದ ಆಂಡು ಪೆತ್ತನ್ ಪೂರ ಮೀಪಾದ ಆಂಡು ಬೈತಿನೊಬ್ರ ಫ್ರೆಂಡ್ಸ್ ಮಸ್ತೊಂದು ಶಾಕಿಂಗ್ ಒಂಜಿ ನ್ಯೂಸ್ ಇಂಜಿನ ಪಂಡ ನಮ್ಮ ಅಮಾಸೆ ಕಂಜಿ ಬಾಡಿನ ಪೇರು ಬರ್ರೆ ಬಲ್ಲಿ ಬಂಡ ಉತ್ಸ ಕಮ್ಮಿಗೆ ಅಂಚ ಸುಕ್ಕ ಯುಗಾದಿಗೆ ಎಲ್ಲ ಕೋರಿ ಮಾಡ್ತಾರೆ ಅಂದೆನ್ನೇರು ತರಕಾರಿ ಎಲ್ಲ ಮಲ್ತದೆ ಒಳ್ಳೆ ಮನೋಲಿ ಸುಕ್ಕ ಬಾಜಿ ಮಲ್ದೆ ಮೊಕ್ಕ ಕಣಪ್ಪೆ ಮೊಕ್ಕ ಬೇಳೆ ಸಾರು ಮಲ್ತದೆ ಹೆಂಗೆ ಬೇಳೆ ಸಾರು ಸೋಕಾತುಂಡು ಮಸ್ತ್ ಸೋಕಾತುಂಡು ಕೋರಿ ಸುಕ್ಕ ಎನ್ನ ಮಗಲ್ ಮಲ್ತೀನಿ ಬೆಸಲ್ ಬೊಕ್ಕ ಪಾಯಸ ಮಲ್ದೆ ಕಡ್ಲೆ ಸಲದ ಪಾಯಸ ಸೋಕಾತುಂಡು ಪಾಯಸ ಮಸ್ತ್ ಸೋಕಾತುಂಡು ಈತೆ ವಿಗಾದಿಗೆ ಈತೆ ಗಮ್ಮತ್ತು ಎಂಕಲ್ ನೀನು ವಿಗಾದಿಗೆ ಗಮ್ಮತ್ತು ದಯ ಪಂಡ ಎಂಕ್ ಪೆತ್ತ ಪೂರ ಕಂಜಿಬಾರ್ದು ಸುಮಾರು ಬೇಲೆ ಎತ್ತುಂಡು ಅಂಚ ಪಾಯಸ ಕಣಪ್ಪ ಅಂಚ ಅತ್ತಿಗೆ ಬರ್ತಿತ್ತೇರು ಐಕ್ ಕೋರಿ ಮಲ್ತೀನಿ ಅತ್ತಿಗೆ ಬರ್ಪುಜಡ ಕೋರಿ ಮಲ್ಪುಜಿ ದಯ ಪಂಡ ಅನ್ ಹೊಸ ವರ್ಷೋಗಿ ಅನ್ನ ಕೋರಿ ಮಲ್ಪುಜಿ ಅಪ್ಪ ಲಂಚ ಅಂಚ ಕೋರಿ ಮಲ್ತೆ ಪೆತ್ತ ಕಂಜಿಬಾರ್ದವ್ವೆ ಬಂಗ ಬಂಗಾಂಡು ಮಸ್ತ್ ಬೇಲ ಅಲ್ಪಾರೆ ಅಂಚಾದ ಇಂಜಿನ ಪಂಡ ಪೂರ ವೀಡಿಯೋ ಎಲ್ಲ ಪಾಡ್ದೆ ಬೊಲ್ಪೂರ್ ದಿಂಚಿದ ಅಂಚ ಅಡಿಗೆ ಪೂರ ಮಲ್ಪುನ ವೀಡಿಯೋ ಮಲ್ತಿಜಿ ಎತ್ತು ಪೊಡ್ತಲ್ಲ ದಾಯಿಗಂದು ಕೋರಿ ಊರ್ದ ಕೋರಿ ಸುಕ್ಕ ಮಲ್ದೆ ಒಂಜರ ಕೆಜಿ ಆತೆ ಅಂಚ ಎಂಕ್ಲು ಬೈಯಡ್ ಕೋಲು ಹೋಗತ್ತೆ ಅಂಚ ಒಂದು ತೊಂತೆ ಪೂರ ಮಲ್ತೆ ನೊಪ್ಪು ಹಚ್ಚಿ ಪೂರ ಅವ್ರು ಅಡ್ಡು ಬಾಯಿಗೆ ತರಕಾರಿ ಕಚ್ಚಿ ಮಲ್ತೆ ಆತೆ ಅಂಚೆನೆ ಒಂಜಿ ಫಸ್ಟ್ ಟೈಮ್ ಏರು ಪೂರನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲ ಅಕ್ಲು ಒಂಜಿ ಪ್ಲೀಸ್ ಲೈಕ್ ಮಲ್ಪುಲೆ ಮೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಬ್ಯಾಡ್ ಕಮೆಂಟ್ ಪಾಡೋರ್ಚಿ ಎಡ್ಡೆ ಕಮೆಂಟ್ ಪಾಡಲೆ ಒಂಜಿ ಒಳಗು ಒವುಲ ತಪ್ಪು ಕಮೆಂಟ್ ಪಾಂಡ ಬೇಜಾರಾಪುಂಡು ಮಸ್ತ್ ನಿಕ್ಲ ಇಲ್ಲದ ಪೊನ್ನುಂದೆನ್ನಲೆ ನಾನು ಒಂಜಿ ಅಂಚ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಒಕ್ಕ ಏರ್ ಪೂರ ಯೂಟ್ಯೂಬ್ ಉಂತಾದಾರ ಅಕ್ಲು ಪೂರ ಯೂಟ್ಯೂಬ್ ಪಾಡ್ಲೆ ಯೂಟ್ಯೂಬ್ ಮಲ್ತು ಪಾಡೊಂದಿಪ್ಪುಲೆ ನಮ್ಮನ್ನ ವರಾನ ರೀಚ್ ಆಪುನೊಂದು ಪಂಡ್ರೆ ಸಾಧ್ಯನೇ ಇಜ್ಜಿ ಅತ್ತು ಸುಲಭ ಇಜ್ಜಿ ಯೂಟ್ಯೂಬ್ ಪಂಡ ರೀಚ್ ವರಾನ ಆಪುಜಿ ಅಂಚ ಒಂತ ರೀಚ್ ಆರೆ ಬಂಗ ಉಂಡು ನಮ್ಮ ವರಾನ ಸಾಲೆ ಜೋಕ್ಲೇನು ಪಾಡಿ ಬೆಟ್ಟಿ ಕಲ್ಪರೆ ಅಂತ ಆಪುಜಿತು ಲಂಚ ಅಂಚೆನೆ ಯೂಟ್ಯೂಬ್ ಮಲ್ತು ಪಾಡೊಂದು ಒಪ್ಪುಲೆ ಒಂಜಿ ವಾರ ರಡು ಮೂಜಿ ಅಂಡಲ ವಾರಗತ್ತು ಒಂಜಿ ವಾರಕ್ಕೆ ಒಂಜಿ ರಡ್ಡು ಮೂರು ದಿನ ಕೊರಂಡಲ ಯೂಟ್ಯೂಬ್ ಮಲ್ತು ಪಾಡೊಂದು ಎಪ್ಪುಲೆ ಏರ್ ಪೂರ ಉಂತದಾರ ಅಕ್ಲು ಪೂರ ಯೂಟ್ಯೂಬ್ ಚಾನಲ್ ಪಾಡೊಂದು ಎಪ್ಪುಲೆ ವೀಡಿಯೋ ಯೂಟ್ಯೂಬ್ ಚಾನಲ್ಗೆ ಅಂಚ ಅದುಪ್ಪುನ ರೀಚ್ ಆಪುಂಡು ಒರಿಯೊರಿಯೇನು 1 ವರ್ಷ 2 ವರ್ಷ ಪೋನಾಗ ರೀಚ್ ಆಪುಂಡು ಅಂಚ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಎನ್ನ ಇಂದು ಪೆತ್ತದ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಕಂಜಿ ಪಾಡ್ನಲ್ಪರ್ದು ಅಡಿಗೆದ ಪೂರ ಮಲ್ತದು ಪಾಡ್ದೆ ಬಾಯ್ ಫ್ರೆಂಡ್ಸ್.